ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ನಾನು ಬೇವರು ಸೊಯ್ಯರೆ ಬೈದೆ ಪದಂಗಿಗೂ ಶುಂಠಿ ನೀರುಳ್ಳಿ ಕಾಯಿ ಮುಂಚಿ ಬೇವ್ರ ಸೊಪ್ಪು ಪಾಡ್ಗಬೋದು ಬೊಕ್ಕ ಒಂಜಿ ರಡ್ಡು ಕಾಯಿ ಮುಂಚಿ ಬೆಳ್ಳುಳ್ಳಿ ನೆನ್ನೆಕ್ಕೆ ಪಾಡ್ಗ ಅದೇ ಪದಂಗಿ ಬೇಯೊಂದುಂಡು ನೆಕ್ಕ ಪಾಡ್ಗೆ ಪಜ್ಜಿಯ ಪಾಡೊಂದುಲ್ಲೆ ಒಂದು ಇದೆಲ್ಲ ಫ್ರೈ ಮಲ್ಪೆರೆ ಪೋತುಜಿ ಪಜ್ಜಿಯ ಪಾಂಡೆಲ್ಲ ಎಡ್ಡೆ ಹಾಕೊಂಡು ನೆಕ್ಕದಾಲ ಒಗ್ಗರಣೆ ಪುರದಾಲ ದೀತಿಜೆ ಡೈರೆಕ್ಟ್ ಬೇರೆ ದೀತೀನಿ ಶೋಕ್ ಹಾಕೊಂಡು ನಾನು ಒಂದು ಎಂತ ಕೊರ್ತಾಯಿ ಬೊಕ್ಕ ಒಂದು ತಾರಾಯಿ ಬೇರೆದು ಪಾಡು ಬೊಕ್ಕ ನೆಕ್ ಬೆಲ್ಲ ಪಾಡೊಲಿ ಸಕ್ಕರೆ ಎಲ್ಲ ಪಾಡೊಲಿ ಬೆಲ್ಲ ಪಾಂಡೆಲ್ಲ ಶೋಕ್ ಹಾಕೊಂಡು ಸಕ್ಕರೆ ಪಾಂಡೆಲ್ಲ ಎಡ್ಡೆ ಹಾಕೊಂಡು ಆರೋಗ್ಯದ ದೃಷ್ಟಿಟ್ಟು ಬೆಲ್ಲ ಎಡ್ಡೆ ಯಾನು ಜಾಸ್ತಿ ಬೆಲ್ಲ ಪಾಡುನು ನೆಕ್ಲ ಒಂಜಿ ಎಲ್ಲಿ ತುಂಡು ಬೆಲ್ಲ ಪಾಡುವೆ ಆತೆ ಮಸ್ತ್ ಚೀಪ್ ಆ್ಯಂಡ್ ಎಡ್ಡೆ ತಿನ್ನರೆ ಬೆಲ್ಲ ಪಾಡೊಂದಿಲ್ಲ ಇದು ಯಾವುದು ಪಡ್ನೆಟ್ಟು ಅಂತ ಬೇಯೋದು ಸೆಕೆ ಬಂದು ಬೊಕ್ಕ ತಾರಾಯಿ ಬೇರೆದು ಪಾಡ್ಗ ಒಂಚೂರು ಮುಚಿದು ದೀಕ ಎರಡು ನಿಮಿಷ ಸೆಕೆ ಬರೋದು ಬೊಕ್ಕ ನಮ್ಮ ತಾರಾಯಿ ಬೇರೆದು ಪಾಡ್ಗೆ ಆಂಡು ಒಂದು ಪದಂಗಿ ಬೇಯ್ಪದಿನ ರೆಡಿ ಆಪುಂಡು ಚಾಕ್ ಪೊಯ್ ಕಲ್ಲ ಬೆಕ್ಕು ಬಂದಿತ್ತು ಅತ್ತ ಇತ್ತ ನೋಡಿತ್ತು ಆಲ ಪಾತ್ರೆ ಕಂಡಿತ್ತು ಬಾಯಿ ಹಾಕಿ ನೆಕ್ಕಿತ್ತು ಕಲ್ಲ ಬೆಕ್ಕು ಬಂದಿತ್ತು ಅತ್ತ ಇತ್ತ ನೋಡಿತ್ತು ಆಲ ಪಾತ್ರೆ ಕಂಡಿತ್ತು ಕುಯ್ ಕುಯ್ ಆಯ್ತು ಪದಂಗಿ ಬೇಯರದಿದ್ದೆ ಊಟ ಅವು ಯಾಕಂದ್ರೆ ತಿಂದದ್ದು ಅಂತ ತೆತ್ತಿದ್ದಿದ್ದೆ ಪದಂಗಿ ಬೇಯರದಿದ್ದೆ ಸೌತೆ ಪಾರ್ದು ಸಾಂಬಾರು ಮಾಡ್ಬೇಕು ಕಡೆಯೆಲ್ಲ ಪಾರ್ದೆ ಅಂಚ ಸೌತೆ ಬೇಯರದಿಗೆ ಸೌತದ ಕೊದ್ದರು ಪದಂಗಿ ಭಾಳ ಚೋಕ್ ಆಗ್ತದೆ ಇನ್ನು ಒಂದಿದಾಗ ವಿಶೇಷ ಬಂದ ಅಂಕಲೆ ಬೊಕ್ಕ ಅಜ್ಜಿಲಡೆ ಪೋಯಾರ ಉಂಡು ಅಜ್ಜಿಲ್ಲಾಡು ಒಂಜಿ ಪ್ರೋಗ್ರಾಮ್ ಉಂಡು ದಾದಪ್ಪನಂದ ನಿಕಲೆಗ್ ಕುಡ್ಲದಕ್ಕಲೆಗ್ ಆಲ್ಮೋಸ್ಟ್ ಗೊತ್ತು ಗಡಿಯಾರ ಕೊರ್ಪಿನ ಪನ್ಪಿನ ಕೇಂದ್ರ ಆ ಒಂದು ಪ್ರೋಗ್ರಾಮ್ ಉಂಡು ಎಂಗ್ಲೆಗ್ಲ ಗೊತ್ತಿತ್ತಿಜ್ಜಿ ಎಂಗ್ಲೆಗ್ಲ ಇಂಚೋ ಗೊತ್ತಾಯ್ತ ಬಗ್ಗೆ ಅಂಗಲ ಮಸ್ತ್ ವರ್ಷದಲ್ಲ ಅವನು ಮಲ್ತದೀಗ ಇತ್ತ ಒಂಜಿ ರೀಸೆಂಟ್ ಆದ ಒಂಜಿ 6 ವರ್ಷ 7 ವರ್ಷ ಇಂಚಿ ಅವನು ಮಲ್ಕೊಂಡು ಆಜಿ ವರ್ಷ 7 ವರ್ಷದುಲೈ ಅವು ಗಡಿಯಾರ ಕೊರ್ಪಿನ ಒಂಜಿ ಪ್ರೋಗ್ರಾಮ್ ಪಂಡ ಗಡಿಯಾರ ಕೊರ್ಪಿನಿ ಪಂಡ ಒಂಜಿ ಪೂಜೆ ಒಂಜಿ ಅವು ಡೀಟೇಲ್ ಎಂಗೆ ಕರೆಕ್ಟ್ ಗೊತ್ತುಜಿ ದಾದಂದು ಅಂಚ ಐಕ್ ಪೂರ ಅಜ್ಜಿಲಡೆ ಪೋಯರಂಡು ಐತ ಓಗ್ಲಾಯನ್ ವೀಡಿಯೋಸ್ ದೆಪ್ಪುಜಿ ದೇಪನಂಡ ಕರೆಕ್ಟ್ ಆದ ಹೆಂಗೆ ಆಯ್ತ ಬಗ್ಗೆ ಮಾಹಿತಿ ಇಜ್ಜಿ ಅಂಚ ನಿಖಿಲೆಗೆ ಹೆಂಗೆ ಗೊತ್ತಿಜ್ಜಂದು ನಿಖಿಲೆಗೆ ಏನು ಪನಿಯರ್ಲ ಆಪುಜದೆ ಅಂಚ ಅಜ್ಜಿಲಡೆ ಪೋಪ ಅವ್ಳು ಪೂರ ವನಸ್ಪುರ ಅದು ಬೊಕ್ಕ ರಾತ್ರಿ ಅಂಡ ಪಿರ ಬರ್ಪ ಯಾಪನ ಎಲ್ಲ ಬಾಲೆಗೆ ಶಾಲೆ ಉಂಡು ಅಂಚ ಕುಲ್ಲುಂಡ ಆಪುಜಿ ಬೇರ ಅಂಚ ಆಯ್ತ ಪೋಂಡ ತೆಗೆದು ಬರುವ ಮಾತ್ರ ಅಮ್ಮನಿಲ್ಲಡೆ ಪೋದು ಆ ಕಡೆ ಪೋಡ ಹಾಪುಂಡು ಇಜಿಂದ ಡೈರೆಕ್ಟ್ ಅಡೆಗೆ ಪೋಪಿನ ಎಂಚಿನ ಅಂದ ಟೆನ್ಷನ್ ಒಂದುಂಡು ಮೆಗ್ಗಿಲ್ಲ ಡುಲ್ಲೆಗೆ ఆయన ಬರ್ರೆ ಪಂಡ್ರೆಂಡ ಹೆಂಗೆ ಕೊಂತಾರ ಏಪಲ ಬತ್ತು ಪಾಪ ಅಲ್ಲೇ ತೊಂದು ಪೋಪೆ ಬಸ್ಸಟ್ಟು ಪೋಪಿನ ಅದು ఆయన ಲೆಪ್ಪುನ ಅದು ಯೋಚನೆ ಡುಲ್ಲೆ ತೂಕ ದಾದಾಪುನ್ ಗೊತ್ತುಜಿ ಓಕೆ ಇತ್ತೆ ನಮ್ಮ ಕಸೆ ಬರ್ಕ ನಮ್ಮ ರಿಕ್ಷಾ ಇಟ್ಟು ಹೋಗುದಿಲ್ಲತೆ ಪಿಂಕ್ ಅಕ್ಕನ ಇಲ್ಲಡೆ
అదేతల అడిచానా నమైతే రిక్షాతో అడిచానా ఓ బస్సులా నా మేటి బస్సులో ఉండి పోయికి పోయి నమ్మ బస్సు పోయా రిక్షాడు పోయా ರಿಚರ್ಡ್ ಬೋಯ ಪೋಯ್ ಅಂಚನ ಅಮ್ಮ ನೆಟ ಕುಲ್ದೆ ಬಿರೋಡು ಒಂದು ಎಂಚಿನೇ ನಮ್ಮ ಒಂದು ದಾದೊಂದು ಬುಡಾರು ಹೋಪಿನ ನೆತ್ತಲ ದಾದ ನಿಲ್ಕೆಂಡು ಜಾಗನೇ ಜೋಯ್ಟೆ ಕುಲ್ಲು ನಮ್ಮ ಬಿತ್ತು ಬಿತ್ತೇಂಜಿನ ಮುಂದಕ್ಕೆ ಹೋಪಿನ ಮಿತ್ತಡು ಕುಲ್ಲುಗ ಒಂದು ಯಾನ್ಗೆ ಒಂದು ಯಾನ್ ಒಂದು ಈರ್ ಎಲ್ಲಿಯ ಬಾಬಾಗ ತೋಜಿಜಿ ಒಂಜಲ ಒಂದು ಗುಂಡಪ್ಪೆ ಈರ್ಗೆ ಬಾಬಿ ಗುಂಡಪ್ಪೆ ತ ಸಾಪರಾತನ போடு பாடு போய் பிங்க அக்கா நீலடி போய் பிங்க பொல்ல பொல்ல ಬೇಗ ಬೇಗ ಅಮ್ಮ ಪೂರ್ಣಿಯಾ ತೀರ್ಥ ಅಮ್ಮ ಡುಮ್ಮ ತೀರ್ಥ ಪೂರ್ಣಿಯಾ ಪೋಯ್ ಪೋಯ್ ಬೇಗ ಬೇಗ ಜಿಂಜಲೆ ಅಮ್ಮನ ಬೇಗ ರಂಜಿ ಪಾಡಂಜ ಪೋಯ್ ಮಲ್ಲಜ್ಜಿ ಆ ಬಚ್ಚವು ಅವು ಬಚ್ಚಿ ಹೌದಿಲ್ಲ ಜ್ಯೂಸ್ ಬರ್ಪಿನಿ ಬಚ್ಬೇಡು ಜ್ಯೂಸ್ ಬರ್ಪಿನಿ ಎಂಗಳು ಜ್ಯೂಸ್ ಬರ್ರೆ ಉಂತುದೀನಿ ರಿಕ್ಷೇಡು ಪೊಯ್ ಬೇಗ ಬೇಗ ನಾವು ಬೇಲೆಂಡಿತ್ತೆ ಪೋಲಿ ಯಾವ ಮಸ್ತ್ ಬರ್ತಾನ ಪೊಯ್ ಪೊಕ್ಕ ಪಪ್ಪ ಬರ್ರೆಂಡತೆ ಕೂಡ ರಿಟರ್ನ್ ಪೊಯ್ ಹೆಚ್ಚಿನ MRP ಅಲ್ದ ಕುತ್ತೇತುರ ಕುತ್ತ ಒಂದಕ್ಕೆ ಗುರಿಕು ಬರುಂತೆ ಮಾರ್ಕೊಟ್ಟು ಬೋಲೆ ಹೀರು ಓಲ್ ಪೋಪಿನಿಯಾ ಮಾರ್ಕೊಟ್ಟು ಬೋಲೆ ಐಟ ಬೋಲೆ ಮಿತ್ತುಡು ಬೇಗ ಬೇಗ ಒಂದು ಬರ್ಚಿತ್ತು ಸಾಕು ಅದು ಹೋಂಡು ಎಂಕ್ಲು ರಿಕ್ಷಾಡು ಅದು ದಕ್ಕೆ ಸೂರಿಂಜಾಗ ಹೋದು ಎತ್ತದು ಪಿರ ರಿಟರ್ನ್ ಬತ್ತ ತೂಲೆ ಬಗರ್ನು ಹೆಂಗೆ ಸ್ವಲ್ಪ ಸಾಕು ಪೂರ ಬೇಲ್ಯಾಂಡ್ ಬೇಗ ಬೇಗ ಬೇಲ್ಯಾಂಡ್ ಗಂಟೆ 10 ಪೂರ ನುಪ್ಪು ಗಜಿಪು ನೆಲ ಅರ್ತದು ಒಚಿದು ಜೀನಿ ಇನಿ ಒಚ್ಚಾರ ಬಂಡ ಆ ಒಂದು ಬೇರೆ ಕೋಡ್ಯಾನ್ ಒಚಿದಿನ ಉಂಡು ನನ್ನತ್ತೆ ಎಲ್ಲ ಮೀನು ಒಚ್ಚೋಲಿ ಇಲ್ಲೂರಗ್ಲಿನುಂಡು ಓಕೆ ಬೊಕದಾದ ಮಾತಾಂಡು ನನ್ನತ್ತೆ ಮೀಪಿನಿ ಬಾಲೆ ಒಂಜಿ ರಟ್ಟು ನುಪ್ಪು ಕೊರ್ಪುನು పోపిన్ పిదర్దు ఇన్నిత లాగే అని ఇడేగి ఎండు మలుపు బొక్క అజ్జిల్లడే పోయి బొక్క సాధ్యమైన ಹೆಂಗೆ ದಪ್ಪರಂಡದೆ ಬೈಜಿನ ಮಿನಿ ಇಜ್ಜಿ ಓಕೆ ಬಾಯ್ ಮಲ್ಪುಲೆ ಮಾತಿರಗ್ಲ ಇನಿತ ಲಾಗ್ ಪನ್ಲೆ ಇನಿತ ಇನಿತ ಲಾಗ್ ಇಡೆಗೆ ಎಂಡು ಮಪ್ಪುವೆ ಓಕೆ ಇದೆಲ್ಲ ಲಾಗ್ ನಾನು ಇದಕ್ಕೆ ಎಂಡು ಮಲ್ತಂದಿಲ್ಲ ಮಾತೆಲ್ಲ ಸಪೋರ್ಟ್ ಕಟ್ಟುವೆ ಒಂದು ಮಿನಿ ಸಾಲೆ ಪೋಯ್ಜಿದೆ ಎನ್ನೊಂಜಿ ಕರ್ಮನೆ ಎಂಚಿನ ಲೂಟಿ ಓಕೆ ಬಾಯ್ ನಾನೊಂಜಿ ಲಾಗ್ ತಿಕ್ಕಗ ಬಂಡು